Dubai. Wait. Bale Telipaale, bunch nilik Telipaale. Bale Telipaale, boord Telipaale. What's up, macha? Bale Telipaale, delta borole. Bale Telipaale, banjara Telipaale. ತಮಾಷೆ ಮಲ್ಪುಂಚಿತ್ತಿನ ಮಂಗ ಮಸ್ಕರಿ ಮಲ್ಪುಂಚಿತ್ತಿನ ಕುಸಲ್ ಮಲ್ಪನ ಈ ಕಲಕ್ ಬರೋಂದುಲ್ಲೇರೆ ಇತ್ತ ತಮಾಷೆ ಫ್ರೆಂಡ್ಸ್ ದುಬೈ ಬಂದುಲೈನಿ ದುಬೈಡ ನಮ್ಮ ಲೇಸು ಮಲ್ತೊಂದುಲ್ಲ ಮಾತೆಲ್ಲ ತುಳು ಅಪ್ಪೆ ಮಟ್ಟೆಲಿರ್ದು ಬೈದಿನಕುಲು ನಮ್ಮ ತುಳುನಾಡ್ಲ ಸೇರ್ನಂಚ ನಮ್ಮ ರಾಜ್ಯೋಡಿನಿ ಎತ್ತೋ ಪೊಂಡುಲೇನ ಬದುಕನ್ನು ಹಾಳು ಮಲ್ಪನ ಪೊಂಡುಲೇನ ಹಾಳು ಮಲ್ತದ ಕೆರ್ದಾಕು ನಂಚಿತ್ತಿನ ಕತೆಗಳು ನಡ್ತೊಂದುಂಡು ಅಂಚಿನ ಅಲ್ಪ ಪೊಂಡುಲೆಗೆ ದಾಗಿಂಚಿನ ಅವಸ್ಥೆ ವರ್ಪುಂಡು ಪನ್ಪಿನ ವಿಚಾರಲ ಅಲ್ಪ ಒಂದುಂಡು ತುತ್ತಾಯ್ತೋಡಿ ಹೆಚ್ಚು ಕಡಿಮೆ ಆತನ ಪನ್ಪಿನ ವಿಚಾರಲ ಬರೋದು ಅಂಚನೆ ಕೆಲವು ಸರ್ತಿ ಖಂಡನೆ ಬಡದಿನ ನ್ಯಾಯ ಇಲ್ಲ ತಡ್ಯ ಕಡತದ ಪಿದೈವತ್ತಿಂದ ಕೆಲವು ನಮ್ಮಂತ ಸಮಸ್ಯೆ ಲಾಪುಂಡು ಆಣು ಪೊಂಡು ಕಣ್ಣನೆ ಬಡಿದಿ ಪನ್ನುವಕ ಸಮಸ್ಯೆಯಲ್ಲಿ ಬರ್ಪುಂಡು ಅವಿನ ಇಲ್ಲಡೆ ಸರಿ ಮಲ್ಪುಡು ಅತ್ತಂದೆ ಊರಾಯ ಇಲ್ಲಡು ಊರಾಯ ದುಂಬದಿಕ್ಕಡು ಅತ್ತಂದಾಂಡ ಪೊಲೀಸ್ ಸ್ಟೇಷನ್ ಹತ್ತು ಪನ್ಪಿನ ಎಡ್ಡೆ ಮದಿಪುದ ಒಟ್ಟುಗೂ ಕುಸಲ್ ಮಲ್ಪರೆ ಬರೋಂದುಲ್ಲೇರೆ ತಮಾಷೆ ಫ್ರೆಂಡ್ಸ್ ದುಬೈ ಒಡಂಬೆ ಫಾರ್ಮಿ ಆಪಂಡ ಯಾನ್ ತೂಜಿಡಾಯಿ ಒಂಜಿ ಪೊಲೀಸ್ ಸ್ಟೇಷನ್ ಬಲ್ತು ಪೋಪಿನ ನಿಕ್ಕ ಒಂಜಿ ಧೈರ್ಯ ಆತ ಏಯಿಂದ ತಪ್ಪಾಂಡು ಒಂಚೂರು ಹೆಚ್ಚು ಕಮ್ಮಿ ಆತನ ಆ ಮಾತ ಟಿವಿ ತಗುಲು ಪೊಲೀಸರಿಗೆ ಚೆಳ್ಳೆ ಹಣ್ಣು ತಿನ್ನಿಸಿ ಕುಳ್ಳ ಪರಾರಿ ಮರ್ಯಾದೆ ಇರುತ್ತಮ್ಮ ಫೋನ್ ದಪ್ಪಮ್ಮ ಎನ್ನ ಹಲೋ ಪೊಲೀಸ್ ಸ್ಟೇಷನ್ ಸರ್ ಪೊಲೀಸ್ ಸ್ಟೇಷನ್ ಸರ್ ಆತೊಂದು ರೈಲ್ವೆ ಸ್ಟೇಷನ್ ಬಾಗಿಲಿಯಾ ಸರ್ ಮೂರು ರಡ್ಡ ರೌಡಿಲ್ ಬತ್ತು ನಾಲ್ ಮಂಡೆ ಕಟ್ತಾರೆ ಸರ್ ಸ್ವಲ್ಪ ಎಡಪದೋಡು ನಾಲ್ ಮಂಡೆ ಕಟ್ತೀರ ಐನಾತು ಸರ್ ಓರಿ ಬಲ್ತಿ ಆ ಒಂಜಿ ಮಂಡೆ ಓಡೆ ತತ್ತು ಗೆತ್ತಿನ ಮಾರ ಅವು ಯಾನೆ ಸರ್ ಮೂಲ್ ಮೋರಿ ದಡಿಟ್ಟು ಕುಲ್ದು ವರ ಬಲೆ ಸರ್ ಮೋರಿ ನಾದೊಂದುಂಡು ಮೋರಿಡ್ ಕುಲ್ದಾನ ಆವೆಲ್ಲ ನಿಕ್ಕ ಮಂಡೆ ಕೊರಲ್ ಎತ್ತನತ್ತೆ ನಿಗಲ ಒಟ್ಟು ಸೈಯರ ಸನ್ನೆ ಅಂಬ ಆರಿ ಸಂತಾನ ದಿಲ ಫೋನ್ ಒಂಜಿ ಅರ್ಧ ಗಂಟೆ ಬರ್ಪ ಸರ್ ಪಂಡ ಇನ್ನು ಕಡೆ ರೌಡಿಲ್ಲ ಕಾಟ ಮಾರಿ ಖಂಡಾವಟ ಹೆಚ್ಚಾತನೆ ಓಲ್ತು ಯಾನ್ ಎರಡ ಬಣ್ತೀನಿ ಸರ್ ಏನಂಬ ಹೌದು ಏರು ಎಸ್ ಐ ಬರ್ತಾರೆ ಕುಲಿಯ ಲಗಾಡಿದಿತ್ತೆ ಮೋರ ಆತ ಲೈಕದ ಎಂಟ್ರಿನೇ ಲಗಾಡಿದಿತ್ತು ಕುಡಿಯತ್ತ ಮಾರ ಸರ್ ಕಲ್ಪನೆ ನಮ್ಗೆ ಬಾರಿ ಮಲ್ಲ ಪ್ರಾಬ್ಲಮ್ ಆತನ ಸರ್ ಗೋಲ್ ಇಲ್ಲಡ ಅತ್ತು ಸರ್ ಎಡಪದೌಡ್ ಸರ್ ಎಡಪದೌಡು ನಾಲ್ ಮಂಡೆ ಕಡ್ತಾರಿಗೆ ಸರ್ ನಾಲ್ ಮಂಡೆ ಕಡ್ತಾರ ಅನ್ ಸರ್ ಸರ್ ಹೋಯ್ ಸರ್ ಜೀಪ್ ರೆಡಿ ಉಂಡು ನೋಡಿ ಎಡಪದವ್ ಇತ್ತೆ ನಾಲ್ ಮಂಡೆ ಕಡ್ತಾರ ಅಂದು ಸರ್ ಇತ್ತೆ ನಾಮ ಪೋಂಡ ಆಜಿ ಮಂಡೆ ಆಪು ಆಕಲ್ಲ ಒಂಜಿ ಓವರ್ ಕಂಪ್ಲೀಟ್ ಆಪು ಬಡ್ಚಾ ಸರ್ ಮಂಡೆ ಸಮೊಂಡೆ ನಿಕ್ಕು ಇನ್ನು ಮುಟ್ಟೊಂಜಿ ಪೊಲೀಸ್ ಟೈಮ್ ಇಡ್ ಬೋತಿನುಂಡ ಸರಿ ಆಕಲ್ಲ ಕಂಪ್ಲೀಟ್ ಆಡ್ ಬೊಕ್ಕ ಹೋಯ್ ಸರಿ ಸರ್ ಅಪ್ಪಿ ಸಿಡಲಗೆ ಸರ್ ಎಂಕಲ್ ಕೋಡೆ ರಾತ್ರಿ ಒಂಜಿ ಕಲ್ವನು ಪದಗಂಟೆ ಕಲ್ಲಡ ಹಾಕದ ಬತ್ತಿ ಜನ ಅಂದು ಉಲ್ಲೆನ ಬಲ್ದಿನ ಅಲ್ಲ ಅವಿಯರಿ ಐತಿಲ್ಲ ಕೋಡ ಆತದ್ದಿತ್ತು ಅವು ಕುಲ್ದಿನತ್ತೆ ಸರ್ ಉಲ್ದಿನ ಲಕ್ರ पीसी सर उसका चड्डी देख कुछ तो गड़बड़ है चड्डी में गड़बड़ नहीं दिल खुश है ಅವ ಇರ್ನತ್ತೆ ಸರ್ ಚಡ್ಡಿ ಅವೇ ಗಡ್ಬಡಿ ಅವೆಂದ ಎಲ್ಲ ಚಡ್ಡಿ ನಾಯಕ ಬರ್ನಿ ಮಾರಾಯಿ ಲುಂಗಿ ಕೊಂಡೋಳನ ಆತ್ಮಹತ್ಯೆ ಮಾಡ್ತಾಡ ಸರ್ ಅಂಡರ್ವೇರ್ ಕುಲ್ಲ ದೊಡ್ಡ ಮೇ ಓ ಅಂಡರ್ವೇರ್ ಅವ್ ಬೋಡೆ ಆಡ ಅಪ್ಪಣ್ಣ ನಿನ್ನ ಚಡ್ಡಿ ಕೊಡ್ತೋಡಿ ಅನ್ನದ ಯಾಕೆ ಕೊಡ್ನಿ ಮಾರಾಯಿ ಎನ್ನಲ್ಲ ಕೊರ್ನೆತ್ತೆ ಸರ್ ಕೊಂಡು ಬೊಕ್ಕ ಕೋಡೆ ಪೊದೆತಿನ ಎನ್ನ ಚಡ್ಡಿ ಎತ್ತೇವು ಅವೇನಿಂಚ ಪೊದೆತ್ತೆ ಮಾರಾಯಿ ಭರ್ತ್ ಮಾಡ್ದೆ ಸರ್ ಸೈಯಡ್ ಆನ FIR ಮತ್ತೆ ಫೈಲ್ ಆತನತ್ತ ಏನಂಬೆ FIR ಇರ್ ಪಡ್ನೆತ್ತೆ ಸರ್ ಏನ FIR ಬೋಡ್ಚಿ ಖಾಲಿ ಪೊಡಿ ಪಂಡ ಯಾವಂದು ಪೋಡಿ ಪಂಡ ಪಡ್ನೆತ್ತ ಪೋಡಿಯನೇ ಬಾಕಾಯ್ ಎಂಕ ಬೋಡಿಜೆ ಸರ್ ಪೋಡಿಗೆ ಲೆಪ್ಪ ಇಡಲಮ ಇದು ಕೋಡೆ ಈತ್ ಮಲ್ಲ ಜೀವನ ಪತಾ ಇದ್ದೀನಿ ಈಗಲೂ ಸರ್ ಓದಿಯ ಒಂದು ಇನ್ನೊಂದು ಚೈನಾ
ಲಗಾಡಿದೆ ಪೊಚ್ಚು ಮೇಲೆ 2 ದಿನ ಬರಡು ಏನ ಕಂಪ್ಲೇಂಟ್ ಏನ ಮೇನ ಸರ್ ಒಮ್ಮೆನ ಕಂಪ್ಲೇಂಟ್ ಮಾಡಿದ ಪ್ರಯೋಜನ ಇದೆ ಸರ್ ಒಮ್ಮೆ ದಿನ ರಾತ್ರಿ ಪರ್ದು ಹೋದು ಬುಡೆ ದಿಕ್ಕು ಖಂಡಾಬಟ್ಟೆ ಉಪದ್ರ ಗೊರಪೆಗೆ ಮಂಡೆ ಸಮಾಂಡ ಮೆನಿಕ್ ಅಂಚ ಮಾತ ಇಲ್ಲಡೆ ಪೊಕ್ಕರೆ ಬಲ್ಲಿಮೆ ಇತ್ತೆ ಮಾತ ರೇಪ್ ಕೇಸ್ ಆದ ಕೇಸ್ ಕೈಪುಣು ಅವು ಯಾನ್ ಬಗುಂಡ ಓಕೆರಿ ಈರ್ ಬಗುಂಡ ಯಾಂದೆ ಅವು ಬುಡ್ಡೆ ತೆನ್ನತ್ತೆ ಬೋಡೇದಿ ಆನನ ಮಾರ ಅವು ಸಯ್ಯರ್ ಸರ್ ಐಕ್ ಮಾರಿ ಬರಡು ಕೇಸ್ ಕೂಡೊಂಡ ಒಮ್ಮೆ ಕೋಡೆ ಒಂಜಿ ಬಸ್ ಒಂಜಿ ಪೊಣ್ಣಾನು ಅರಂಟು ಬತ್ತದೆಗೆ ಬಸ್ ಒಂಜಿ ಪೊಣ್ಣನ ಅರಂಟು ಬತ್ತದಿ ಪೌಂಡ ಉಂಬೆ ದಾದಾನ್ ಸರ್ ಏನ ಕಲ್ಲು ಕಟ್ಟೊಂದ ನಮ್ಮೆ ಅದು ಸರ್ ಕಲ್ಲುಂಡು ಓಲು ಪಡಿಕೆಟ್ ಕಲ್ಲುಂಡು ಸರ್ ಆತ್ಮಲ್ಲ 2 ವರ್ಷ ಅನು ಸರ್ ಇತ್ತೆ ಮಲ್ಲ ಮಲ್ಲ ಆತುಂಡು ವಾನಮ್ದ ಕಲ್ಲು ಮಾರ ನಿನ್ನವು ಅಂದಮ್ಮ ನಿಕ್ಕ ಮಂಡೆ ಸಮಣ್ಣಮೆ ನೀ ಬಸ್ ಒಂಜಿ ಪೊಣ್ಣನ ಅರಂಟು ಬತ್ತದ ತಮ್ಮಿ ಎನ್ನದಲ್ಲ ತಪ್ಪಿಜ್ಜಿ ಸರ್ ಪಟ್ಟೆಲ್ಲ ತಪ್ಪುಂಬೆ ಡ್ರೈವರ್ ವರಾನೆ ಬ್ರೇಕ್ ಪಾಡ್ನಿ ಸರ್ ಯಾನ್ ಎನ್ನ ಆತ್ಮರಕ್ಷಣೆಗೋಸ್ಕರ ಅತ್ಲೆ ಇಂಚ ಬತ್ತೀನಿ ಎಂಚ ಇಂಚ ಬತ್ತೀನಿ ಇಂಚ ಬತ್ತಿನ ಅನ್ ಸರ್ ಇಂಚ ಹತ್ತದ ಇಂಚ ಹಚ್ಚ ಎಂಜೆಗೆ ಸರ್ ಇಂಚ ಸರ್ ಇಟ್ಟು ದಾಲಜ್ಜ ಜಸ್ಟ್ ಒಂಜಿ ಇಂಚ ಬತ್ತಿನಿ ಒಂಜಿ ಒಳ್ಳೆ ಇಂಚ ಬತ್ತದ ಮಲ್ಲ ವಿಷಯ ಜಸ್ಟ್ ಒಂಜಿ ಜಸ್ಟ್ ಒಂಜಿ ಇಂಚ ಒಂದೇನು ಎಂಚ ಬತ್ತನಲ್ಲ ಒಂಜೆ ಮಾರೆ ಸಾವು ಮ್ಯಾಗ ಏನು ಶಿಕ್ಷೆ ಏನ ಮ್ಯಾಗ ಸರ್ ಉಂಬೆ ಕತೆ ಉಂಬೆ ಸೀದಾ ಏರೋಪ್ಲೇನ್ ಕಡ ಬಡ್ಕ ಏರೋಪ್ಲೇನ್ ಈತೆಲ್ಲ ಜೀವನಾತ್ಮಲ್ಲ ಏರೋಪ್ಲೇನ್ ಗಡ ಬನ್ನ ಲಾಸ್ ಅದ ಮ್ಯಾಗ ದಾದ ಮಲ್ಪಿನ ಸರ್ ಮ್ಯಾಗ ಖಾಲಿ ಸ್ಕೂಟರ್ ಯಾವ ಸ್ಕೂಟರ್ ಅಂಡ ಸ್ಕೂಟರ್ ಒಮ್ಮೆ ಸ್ಕೂಟರ್ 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 ಪೈ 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 ಆಯ್ಡು ಬೇಲಾಗರೆ ಒಪ್ಪನೆ ಆಡ್ ಒಪ್ಪಿನಿ ಇವಳೆ ಒಪ್ಪನೆ ಸ್ಕೂಟರ್ ಏರ್ ನೀನು ನಮ್ಮೇಲೆ ಕಂದಿತ್ತಾರ ಅವಳು ಉಂಡು ಅಲ್ಲ ಸ್ಕೂಟರ್ ಸ್ಕೂಟರ್ ಮೂಲತ್ತೆ ಮುಲು ಅಲ್ಲ ಕಾಮಿಡಿ ಕಾಮಿಡಿ ಸ್ಕೂಟರ್ ಉಂಡಿ ಅಪ್ಪಣ ನಿಕ್ಕು ಸ್ಕೂಟರ್ ತೋಜ್ಜ ಇಜ್ಜಿ ಅಲ್ಲ ಪಿಸಿ ಸರ್ ಆಗ ಸ್ಕೂಟರ್ ತೋಜ್ಜಿಗೆ ಎದುರುಡಾಕೊಚ್ಚಿ ಕಲ್ಲುಂಡು ತೋಜಿನ ತೋಜುಂಡು ಸರ್ ಈ ತೆಡ್ಡ ಸ್ಕೂಟರ್ ಎಂಕ್ ತೋಜುಂಡು ಸರ್ ಮೂರುಂಡು ಸರ್ ಸರ್ ಸ್ಟಾರ್ಟ್ ಆಲ್ ಬ್ರುಮ್ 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 ಸ್ಟಾರ್ಟ್ ಆಂಡ ಅಂದು ಸರ್ ಅಪ್ಪಂಡ ಕೀ ಪಾಡಂದೆ ಸ್ಕೂಟರ್ ಸ್ಟಾರ್ಟ್ ಮಾಡ್ಕೊಂಡು ಪಾಡುವ ಸರ್ ಕೀ ಪಾಡುವೆ ಸರ್ ಕೀ ಪಾಡುವೆ ಗಿಡಪು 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 ಸೈಡ್ ಬೋಲೆ ಅಡಿಗೆ ಸೈಪರ ಆಯ್ತು. ಬ್ರುಮ್ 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 ಸರ್ ಒಂತೆ ವೈಪುಲೆಗೆ ಜಾರಂಡ ಅತ್ತು ಸರ್ ಸ್ಟ್ಯಾಂಡ್ ಪಟ್ಟು ಬರ್ಚಾ ಕಲ್ತೀನಿ ಸರ್ ಆ ಮಾತ ಮಾರಿ ಬರ ನನ್ನೊಂಜಿ ಕೇಂಡ್ಲೆ ಮೇನ ಮಲ್ಲ ಕೇಸ್ ಗುಡ ಉಂಡ ಕೇಂಡ್ಲೆ ಉಂಬೆ ಮೊರಣಿ ಕುಡ್ಲೋಡು ಲೇಡೀಸ್ ಹಾಸ್ಟೆಲ್ ಹೋದು ಐನು ಪೊಣ್ಣುಲೆಗೆ ಕಿಸ್ಸು ಕೊರ್ತಗೆ ಐನು ಪೊಣ್ಣುಲೆ ಕಿಸ್ಕೊತ್ತು ಸರ್ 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 ತಪ್ಪಾಂಡು ಸರ್ ಎನ್ನ ತಪ್ಪಾಂಡು ಸರ್ ಯಾನ್ ಮಾಪ್ ನಟ್ಟುವೆ ಮಾಪ್ ನಟ್ಟುಡಿ ನಟ್ಟುವೆ ಏನಂದು ಮಾಪ್ ನಟ್ಟುವ ಯಾನಗ್ಲಡೆ ಪನ್ಪೆ ಅಮ್ಮ ಯಾನ್ ಮಲ್ತಿನ ತಪ್ಪಾಂಡು ಯಾನ್ ಕೊಡ್ತಿನ ಪೂರ ಕಿಸ್ಸಿನ್ಲ ನಿಕುಲಿ ಪೀರಾ ಕೊರಡು ಪನ್ಪೆ ಕರೆಕ್ಟ್ ಅಪ್ಪ ನಮ್ದಾಗ ಆಯ್ತು ಡಬಲ್ ಗಿಸ್ಸ ನಮ್ದಾಗ ಬ್ಯಾಗ್ ಸ್ಕೂಟರ್ ಯಾವ್ದು ಮ್ಯಾಮ್ ಯಾವ್ದ ಮಲ್ಪಿನ ಸರ್ ಬ್ಯಾಗ್ ಸೀದಾ ತಾರೆ ಮಿತ್ತರ್ ಪೌಡ್ ತಾರ ಅಂಡ ತಾರೆ ಪೋಮೆ ತಾರ ಮಿತ ಪೋಮೆ ತಾರೆ ಮಿತ್ತರ್ ಇತ್ತೆ ತಾರೆ ಉಂಡು ಇತ್ತೆ ತಾರೆ ತೋ ಜನಕ್ಕೆ ಅಲ್ಲ ಬ್ಯಾಗ್ ತಾರೆ ತಾರೆ ತೋಜಿಗೆ. ತೋಜುನ್ ಈತು ಮಲ್ಲ ತಾರೆ ಯಾನ್ ತೂತೇನಾ ಮುಲಂಡತೆ ಮುಲಂಡತೆ ಒಂದೇ ಒಂದೇ ಪಾಟ್ ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ ಇದು ಎಷ್ಟು ಸಾರಿ ಹಾಡಿದರೆ ಚೆನ್ನ ಸರ್ ಏನಮ್ಮ ಕಂಡನೆ ಇಲ್ಲಾಡಿ ಚಂದ ಪರಿತಲದೆ ಮರಲ ಕಟ್ಟೋದಿಲ್ಲ ಸರ್ ಎಸ್ಸ ಯಾನತ್ತು ಮಾರೆ ಅವಳ ತರಡು ಬಣ್ಣ ಪಕ್ಕಡ ಸರ್ ಕಂಡನೆ ಇಲ್ಲಾಡಿ ನಡಪ್ಪ ಬಿದೈ ಸರ್ ನಡಪ್ಪಂದು ಒಣ್ಣೆತ್ತ ಬಿದೈ ಇದ ಬಿದೈ ಒಲ್ತು ಮತ ಬರ್ತಾರೆ ಒಲ್ತು ಮತ ಅಂತ ತೂಕ ಎಕಡೆ ಬರ್ತಿಲ್ಲ ಕಂದು ಸ್ಪೀಡ್ ಇಡೋಲಗೆ ನಿನ್ನ ಹುಡುಗಿ ಬಂತು ನೋಡ ಏ ಬಾಲು ಇದು ರಂಭೆ ಮೇನಕೆಯ ಏನಮ್ಮ ಎಂಕಿಜ್ಜ ಪಂಡ ಏನದೆ ನಿನ್ನ ಕಂಪ್ಲೇಂಟ್ ಏನದೆ ಕಂಡನೆ ಇಲ್ಲಡಿ ಚಂದ ಬರಿತಲ್ಲದೆ ಮರಳು ಕಟ್ಟೋದಿಲ್ಲ ಸರ್ ಈ ನಮ್ಮನೆ ತುಂಡು ಏರ್ಲ ಮರ್ಲು ಕಟ್ಟೇರು ಮಾರ ಒಡೆ ಬತ್ತೆ ನಿನ್ನ ಗಂಡನಿ ಆರೆ ಮುಗಲೇ ಒಳ್ಳೆಯರು ಇತ್ತೆ ನಿನ್ನ ಬೊಡೆದ್ಯಾ ಮಾರ ಏನದೆ
ಮೇರ್ ಹತ್ತು ಸರ್ ಬಕೇರಿ ಕಲ್ವಿ ಒಮ್ಮೆ ನಂಬಿಡಿದಿ ಕೋಡೆ ತಮ್ಮೆ ಕಾಪು ಕಾಪು ಫುಲ್ಲು ನೈಟಿ ಮಾಡಂತೀನಿಲ್ಲ ಮೋಲ್ ಇಲ್ಲ ಅಂಚನೆ ಸರ್ ಅವನಿಕ್ಕೇನು ಗೊತ್ತು ನಮ್ಮ ಕೊಡೆ ಪೋಯಿಂಗ್ ಸರ್ ಅದೇ ನಿಕ್ಕುಲು ಇಲ್ಲಾಡೆ ಕಣ್ಣನೇ ದುಡ್ಡು ಫುಲ್ಲು ನೈಟಿ ಮಾಡ್ದು ಓಪಾರ ಅವೇ ಸಾದಿ ಬಿದ್ದಣ್ಣಾಗದ ಇಂಚೆ ಹೋಗುಂದೆ ನಿಕ್ಕಲ ಇಂಚಿನ ಡ್ರೆಸ್ ಇಡೆ ಈಗಲ ದೇಶೋಡು ಅತ್ಯಾಚಾರ ಅನಾಚಾರ ಜಾಸ್ತಿ ಆತೀನಿ ಎಂಕ್ಲೆ ಪೊಲೀಸ್ ತಕ್ಲಿ ಎಂಕ್ಲೆ ಪೊಲೀಸ್ ತಕ್ಲಿ ನಿದ್ರೆ ಅಂತ ಲೆಕ್ಕ ಬರ್ಲೆ ಸರ್ ನನಗೆ ಬುದ್ಧಿ ಬರ್ಲೆ ಸರ್ ಅಲೆಗ್ ಆ ಎಲೆಗಿಂದು ಮಾತ್ರ ಹತ್ತು ನಿಕ್ಕಲು ಉಂಡವ ನಿನ್ನಂಚಿತ್ತನ ಕುರ್ಚಿಯಲೆ ಕಂಡನಿ ಕುರ್ಚಿಯಲ್ಲಿ ಅಮ್ಮೆ ಎತ್ತಿ ಹಿಡ್ದಾತ್ರ ಇಂಕ್ಲ ಪುಣ್ಣುಲೆ ಕೊಂಚ ಪ್ರೊಟೆಕ್ಷನ್ ಇತ್ತು ಬೇ ಸರ್ ಅವು ನಿಕ್ಕು ಓಡ್ಬೇ ಪಣ್ಲೆ ಆರೋಗ್ಯ ಪಣ್ಲೆ ಆರೋಗ್ಯ ಸರ್ ಎಣ್ಣ ಮಿತಿ ಏಪಲ ಸಂಶಯ ಸರ್ ಬಕದಾದ ಸೈಪುನ ಮಾರ ಇದೆ ಸರ್ ಒರಿ ಪೇರ್ದಯ ಬರ್ರಿಜ್ಜಿ ಸರ್ ಪೇರ್ದಯ? ಒರಿ ಪೇಪರ್ ದಯ ಬರ್ರಿಜ್ಜಿ ಕಟ್ಟು ಕೊರ್ಪುನು ಪೇಪರ್ ಅಡೆ ಕಟ್ಟಿದ್ ಕೊರ್ಪುನ ಎಂಚಿ ನಾವು ಬಜಿಲ ಇಂತ ಕಟ್ಟಿದ್ ಕೊರ್ಪೆ ಅಂಡ ಬಕ್ಕ ಪೇಪರ್ ದಯಗಳ ಎಂಕಲ ಕಟ್ಟು ಕೊರ್ಪುನಿ ಸಂಶಯ ಸಂಶಯ ಇಡಲಂಬೆ ಪಡಂಜಿ ಪೇಪರ್ ದ ಒಂಜಿ ಬುಡುಪು ಜತ್ತಂಬಿ ಪಡಂಜಿ ಅಬ್ಬಾ ಓಲು ಪೇಪರ್ ಬರೋಡು ಪೇಪರ್ ಕೊರ್ದು ಬೋಡು ಆಯ್ತಾ ತಲ್ಪಿ ಆಯ ಮೂಲೆ ಅರ್ಧ ಗಂಟೆ ಹೆಡ್ಲೈನ್ಸ್ ಓದ್ ಬಂದ್ಪುನ್ ಸರ್ ಐದು ದಿನಕ್ಕೆ TV9 ಟೂ ಅಲ್ಲತ್ತದಿ ಅಂಚ ಹತ್ತು ಸರ್ ಬಕ್ಕ ಎಂಚೆ ಮೊರಣ್ಣಿ ಮೀನ್ ಮಲ್ಪುನಾಗ ಎನ್ನ ಕೈಕ್ ಬಿಸತಿ ತಗದು ಏತ್ ಮಲ್ಲ ಡೀಪ್ ಕಟ್ಟಾತನ್ ತುಲೆಗೆ ತುಲಮೆ ಅಂದು ಸರ್ ಒಂದು ಖಂಡಾವಟೆ ಡೀಪ್ ಉಂಟು ಸರ್ ಅವೆಲ್ಲ ಸರ್ ಸರ್ ಎಂಕ ಅರ್ನೊಟ್ಟು ಬಾತ್ ಕರಾಪುಜಿ ಎಂಕ ಡೈವರ್ಸ್ ಬೋರ್ಡ್ ಇಚ್ಚಿಟ ಯಾನ್ ಸುಸೈಡ್ ಮಲ್ಪುವ ಏನು ಬಂಡ ಒಂಜೆ ಡೈವರ್ಸ್ ಕೊರ್ಲೆ ಅದರ್ವೈಸ್ ಐ ವಿಲ್ ಸುಸೈಡ್ ಚಪ್ ಎಷ್ಟು ಧೈರ್ಯದಲ್ಲಿ ಸೂಸೈಡ್ ಎಂದು ಮಾಡ್ರೆ ಒಂಜಿ ಭಾರತ ದೇಶದ ಜವಾಬ್ದಾರಿತ್ತ ಪುಣ್ಣುದೈ ಸೂಸೈಡ್ ಮಲ್ಪೆ ಅಂತ ಪಣ್ಣು ಬಂಡ ಎಂಚೆಪ್ಪುಡದೆ ಕಿತ್ತೂರು ರಾಣಿ ಚೆನ್ನಮ್ಮ ಒನಕ್ಕೆ ಓಬವ್ವ ಉಲ್ಲಾಳದ ರಾಣಿ ಹಬ್ಬಕ್ಕ ಅವು ಆಟಮೆ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಎಷ್ಟೆಲ್ಲ ಬಾಯ್ ಫಿಲೋಮೆನಾ ಬಾಯ್ ಅಲ್ಲಿ ಬಾಯ್ ಒಂದು ಅಕ್ಕಲ ಕಂಡನೆಲ್ಲ ಆಕ್ಲೆ ಹಾಕೊಂತಾರ ಒಂದು ಮುಗುಲೆ ಕಣ್ಣನಾಗ್ಲಿ ಹಾಕೋಯ್ತೀನಿ ಒಂದು ನಿನ್ನ ತಾರಾಯ್ದೆತ್ತಾಂಡ ಆನು ಸರ್ ಅಪ್ಪನ 3 ದಿನ ತಾರಯ್ಯರ್ ನಿನ್ನ ಅಮ್ಮೆ ಬೆಜ್ಜು ಫಿಲೋಮೆನಾ ಬಾಯಿ ಸರ್ ಮೇರ್ನ ವಿಷಯ ಎಂಚಿನ ಪನ್ಪುನ ಸರ್ ಏನುಂಟು ನನ್ನ ಮೇರ್ ಎಂಕ್ ರಾತ್ರಿ ಜೆತು ಸಯರ ಬಿಡ್ಪುಜೇರ್ ಸರ್ ಕಂಡನೆ ಅಟ್ಟ ಮಾರಿದ ಅವೆಲ್ಲ ಬಂದ್ಪುನ ಎಂಚಿನ ಮೇರ್ನ ಕೆಲವು ಪಂಡ್ರ ಎಂಕ್ ನಾಚಿಕೆ ಪುಂಡ್ ಸೈಡ್ ಬಿಡಿ ನಾಚಿಕಲ್ ಬರಲಿ ಪನ್ನಡು ಪನ್ನಡು ಪನ್ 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 ಪೊಲೀಸ್ ತಕ್ಲಿಡ ಡಾಕ್ಟರ್ ಅಲ್ಲ ದಂಗಾರ ಅಲ್ಲಿ ಪನ್ನಡು ಪನ್ನಡು ಸರ್ ಯಾನ್ ಮುರಾಣಿ ರಾತ್ರಿ ಮೇರ್ ಬರ್ಪೇರು ಬಂಡದು 11 ಗಂಟೆ ಮುಟ್ಟ ಕಾತೆ ಸರ್ ಲಾಸ್ಟ್ ಬಸ್ ಮುಟ್ಟ ಕಾತ ಕಣ್ಣಿಗೆ ಅಮಲವರ ಸುರಾಣ್ ಸರ್ ಪಾಡ್ದಿತ್ತ 12 ಗಂಟೆ ನಿದ್ರೆ ಇದ್ರೆ ದಾಮಲ್ ನಿದ್ರೆ ಬೈದಣ್ಣ ಮಾತ್ರ ಸರ್ ಮೇರ್ ಮೇಲಾನೆ ಬತ್ತೀರು ಬೈದಿ ಕಂಡು ಮೇಲಾನೆ ಬತ್ತದ ಎನ್ನ ಮಂದಿರಿ ಒಯ್ತೀರ್ ಸರ್ ಏ ಪನೋಡ್ಚಿ ಅವ್ರು ಪನೋಡ್ಚಿದೆ ಈ ನಾಯ್ದ ಲೆಕ್ಕಗುಲ್ಲೋಡು ಮಂದಿರ ಇದಕ್ಕೆ ಬೇಕಾದ ಆತ ಅಣ್ಣ ಅವಡು ಪನ್ ಎಡ ಮೈ ಮುಟ್ಟಿಯಾರ ಸರ್ ಎಂಕ್ ಜಿಮ್ ಮಾಂಡ್ ಆಪು ನನತ್ತ ಮಾರಾಯ್ದಿ ಯಾನ್ ಅರೆಂತುವೆ ಹಾರಿ ಏನಂತುಯರ್ ಏನ್ ನಿಖಿಲ ಕನ್ನಡ ಸೀರಿಯಲ್ಲ ಅಂಚತ್ತು ಸರ್ ಒಂಜಿ ಕಣ್ಣ ನೋಟ 12 ಗಂಟೆ ಏನದೆ ಕಣ್ಣ ನೋಟ ನಿಖಿಲ ಬಕ್ಕೊಂಜಿ ಪಾತಿರ ಪಂಡರ್ ಸರ್ ಸೈಯಡ್ ಎಂಕ್ ನಾಚಿಕೆ ಸರ್ ಆರ್ ಪಾತಿರ ಪಂಡರ್ ಸರ್ ಲಕ್ ಲಕ್ ಚಾಮಲ್ತ ಕಣ್ಣ ಮಂಡೇರ್ ಬೊಕ್ಕ 16 ಗಂಟೆ ಲಕ್ಕ ಚಾಪರ್ ಸೈಪೇನಂಬೆ ಏನಂಬೆ ಲಾಕಬಿಡೆತ್ತು ಮಲ್ಪೋನಂಬೆ ಸೈಯಡ್ ಫೋಡ್ ಸರ್ ಓ ದೇವ ಕಣೆತ್ತು ಬೋಂಡು ಮೆಮೂಲು ಅಣ್ಣ ಒಂದು ಎಡ್ಡೆ ಡಾಕ್ಟರ್ ಬೋದು 16 ಇಂಜೆಕ್ಷನ್ ದೇತು ನಾವು ಇಜರ ಸಪ್ಟಿಕ ಸೈವೊಮ್ಮೆ ಇಜರ 16 ಗಂಟೆ ಚಾಪರ್ದು ಪಿತ್ತನೆತ್ತಿಗೆ ಸೈಪನೈ ಎಂಕ ಶಕೀಲನ ಪಿಕ್ಚರ್ ಅರ್ಧೋಡ್ ಲಕ್ಕದತ್ತಿಲ್ಲ ಕಣ್ಣು ಇನ್ನೇನದೆ ಒಂದು ಟಿಫಿನ್ ಟಿಫಿನ್ ಬೀಜದ ಫ್ಯಾಕ್ಟ್ರಿ ಮೇಲೆ ಹೋಗ್ಬಿಡಿ 10 ಸರ್ ಅರೆ ಏರಿ ಗುಮ್ಯಾಗ
ಏನದು ನಿನ್ನ ಖಂಡನ ಗೌರ್ಮೆಂಟ್ ಆಸ್ಪತ್ರೆ ಅಡ್ಮಿಟ್ ಮಾಡ್ತೀನಿ ಅವಳು ಅಂಚತ್ತು ಸರ್ ಕೋಡೆ ನಿಕ್ಕು ಲೆತ್ತೋಪೋರತಿ ಆರು ಆರ್ನ ಒಣಸಾದಿತ್ತಿಜಿ ತುಲೆ ಬಂಜಿಡ್ ದಾಲಜ್ಜಿ ಸರ್ ನಾನ ಒಡೆ ಬಂಜಿಡಿ ಪುಣದಿ ಐಟ್ ಫುಲ್ ಗಾಳಿ ಉಂಡೈತಿ ಹಾ ಮ್ಯಾಗ ಏನ ಶಿಕ್ಷೆ ಮ್ಯಾಗ ಸರ ಮುಂಬೈ ಕಣತೆ ಸರ್ ಆ? ಎಂಕಿ ಶಿಕ್ಷೆ ಯಾನು ಬನ್ಪೆ ಸರ್ ಅಲ್ಲ ಆನೆ ಬಂದ್ಪೇಗೆ ಏನ ಯಾನು ಓಡ వచ్చిಂದ ಎಂಚ ಓಡ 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 ಉಂಡು ಓಡ ಉಂಡು ಬಾ ಅಪ್ಪಂಡ ಇತ್ತೇನಿಗ್ಲೆ ಓಡ ತೋಜ್ಜ ಅಲ್ಲ ಎಂಕ್ಲ ಡೈಲಾಗು ನಾ ಪಿರಾಕಿನ ಎಂಕ್ಲಿಗು ಓಡಣ ಓಡ ಓಡಾಂಡ ಓಡ ಅವೇ ಓಡೋಡು ಪೂರಾ ತಾರಾನಿ ಬಂದಾರ ಮುಟ್ಟಗೊಂದು ಮಾರೋಡಿ ಹೌದು ಸರ್ ಹೌದು ಸರ್ ಆಲೋಡು ಅಲ್ಲೇ ಮೂಲ ಹೇಳದೆ ಮುಂದೆ ಓಡೋಡು ಪಿರಾಡ್ದು ಗುಲ್ಲುದು ಬಂದಾರ ಮುಟ್ಟ ಕಂಪೆನಿ ಕೊಡು ನಿನ್ನ ಗಂಡನ ಬೋ ಓಡಾನ ಬೋ ಓಡ ಹಾ. ಓಡ ಉಂಡು ತೇ ಓಡ ತೋಜ್ಜ ನಿಕ್ ಅಲ್ಲ ಪಿಸಿ ಸರ ಆಲೆಗೆ ಓಡ ತೋಜ್ಜ అలాగే ఆపండి సార్ ఇదే పలతే పెట్టి తిని సైపానా అరే గర్వపత్రులు ఓలొద్దు పూజ ಸರಿ ಸರಿ ಯಾನ್ ನೀರ್ನ ಮಿತ್ ಮಾಡ್ದನ ಕೇಸ್ ಬಿರೋದಿಪ್ಪ ಎಂಕುಲ್ ಎಡ್ಡೆಡ್ ಬತ್ಕೋ ಸರ್ ಎಡ್ಡೆಡ್ ಎಂಕ್ಲನ್ ಬಿಡ್ಲೆ ಸರ್ ಪೋಲೆ ನಡಪ್ಪಿ എന്നട ಪಿಸಿ ನಾನು ಅಮಿತ್ ಇಂಚಿನ ಕಂಡನೆ ಬಿಡಿದಿನ ಕಂಪ್ಲೇಂಟ್ ಎಂಕ್ಲ ಪೊಲೀಸ್ ಸ್ಟೇಷನ್ ಬರ್ರಲ್ಲಿ ಬಲ್ಲೆ ಹಾ ನಿಖಿಲ್ ನಾ ಕಂಡನೆ ಬಿಡಿದಿನ ಕೇಸ್ ಉಂಡ ಅವೇನು ಇಲ್ಲಡೆ ಇತ್ಯರ್ಥ ಪ್ಲೇಸ್ ಅದಿ ಕನೋಚ್ಚಿ ಕರೆಕ್ಟ್ ಕರೆಕ್ಟ್ ಪಿಸಿ ಸರ್ ಅವು ಎಕಡೊಂಜಿ ಫೋನ್ ಬತ್ತಂಡು ಎಡಪದೋಡು ನಾಲ್ ಮಂಡೆ ಕಟ್ತಿರ ಬಂಡ ನಾಲ್ಕು ಸರ್ ಐನು ನಾಲ್ ಬಂಡೆ ತಮ್ಮೆ ಸರ್ ಐನದ ಮೋರಿಟ್ಟಿತ್ತನ ಇತ್ತು ಹೋದಾವ್ ಸರ್ ಬಲ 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 ತುಳು ಸಿನಿಮಾ ಕಡೀರ್ದ ಸರ್ತಿ ಪಂಡ ಫಸ್ಟ್ ಟೈಮ್ ಒಂಜಿ ವಿದೇಶ ಫಾರಿನ್ ಶೂಟ್ ಆದಿನ ಸಿನಿಮಾ ಪಂಡ ನಿರೆಲ್ ಆ ನಿರೆಲ್ ಸಿನಿಮಾಡು ಅಭಿನಮಲ್ ದಿನಾರ ಮೇರೆ 2 ಜನ ವಿಶೇಷವಾದ ಕಲಾವಿದರು ಬರೋಲೇರು ತೆಲಿಕೆದ ಅರಸೆ ಕುಸಲ್ದ ಬೊಳ್ಳಿ ಪ್ರಶಂಸಾ ಕಾಪುದ ಸಂದೀಪ್ ಶೆಟ್ಟಿ ಮಾಡಿಬೆಟ್ಟು ಬೊಕ್ಕ ಪ್ರಸನ್ನ ಶೆಟ್ಟಿ ಬೈಲೂರು Dubai. Wait, let Telipaale, tell Porole, Bale Telipaale, Banjara Telipule. ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಕೊಲ್ಲಿ ರಾಷ್ಟ್ರದ ಮಟ್ಟಡು ಕಡೀರ್ದ ಸರ್ತಿ ಆತಿನ ಈ ಪಂತಗೂ ನಿಕಲ್ನ ಉಡಲ್ ದಿಂಜಿದನ ಈ ಒಂಜಿ ಎಡ್ಡೆಪ್ಪನು ತೂನಗ ನಿಕಲ್ನ ಸಾಕರ ತೂನಗ ಖಂಡಿತ ಬದ್ಲ ಮಾತೆನಲ್ಲ ಉಡಲ್ ದಿಂಜಿದ ಬರೊಂದು ಡೆತ್ತಿ ತೀರ್ಪುಗಾರ ನಂಚಿ ತೂಪಿಂಚಿದಿನ ಪೊರ್ತು ವಿಜಯಣ್ಣ ಇರಗೆಂಚಾಣ ಪುದರ್ ಪ್ರದೀಪ್ ಬರ್ಬೋದ ಯಾನ್ ದೀಪಕ್ ಪಾಲಾಡ್ಕ ಯಾನ್ ಅಲ್ಫೋನ್ಸ್ ಮೂಡುಬೆಳ್ಳೆ ಸಾರಿ ಪುದರ್ ಅಲ್ಫೋನ್ಸ್ ಮೂಡುಬೆಳ್ಳೆ ఓకే యాన్ గాడ్విన్ క్యాస్ట్లిన్ అత్తూర్ ಗಾಡ್ವಿನ್ ಓಕೆ ಒಂಜಿ ಆಕ್ಟ್ ಓಲ ಎಡ್ಡೆ ಆಪಣೊಂದು ಫಸ್ಟ್ ಎಂಟ್ರಿ ಗೊತ್ತಾಪುಂಡು ನಾವು ಅವು ಗಾಡ್ವಿನ್ ಎಂಟ್ರಿ ಮನ್ಪುಣ ಹೆಂಗೆ ಗೊತ್ತಾಂಡು ಒಂದು ಆಕ್ಟ್ ಎಡ್ಡೋಂಡು థ్యాంక్ యూ సార్ థ్యాంక్ యూ సో మచ్ థ్యాంక్ యూ సో మచ్ ಏಪಲ್ಲ ಯಾನ್ ಬಲೆದಲ್ಲಿ ಪೆಟ್ಟು ಫಸ್ಟ್ ಎಂಟ್ರಿ ಗೊತ್ತಾಪುಂದು ಆಕ್ಟ್ ಎಡ್ಡಪ್ಪ ನಾವು ಹೆಂಗೆ ತೋಜಂಡು ಗುಣಂಜಿ ಬಂದಾಗ ಯಾನ್ ಮೂಲ ಸ್ಟಾಪ್ ವಾಚ್ ದೀತೆ 15 ನಿಮಿಷ ಹೊರಲ ಟೈಮ್ ತೂತುಜಿ ಯಾನ್ ನಿಕಲ್ನ ಆಕ್ಟೆಡ್ ಆತ ಹೆಂಗ್ರೋಸ್ ಆತ ತೋಂದಿತ್ತೆ ಭಾರಿ ಜೋಕ್ ಆತ ಇಂಗ್ಲಿಷ್ ಇಡ್ ಪನ್ಪಿನಿ ದಿಸ್ ಇಸ್ ಬಲೆ ತೆಲ್ಪಾಲೆ ಉಂದೇ ಬಲೆ ತೆಲ್ಪಾಲೆ ಈತು ಪುದರ್ ಆತಿನಿ ಇಂಚಿನ ಆಕ್ಟ್ ಆತ್ರನೆ ಅಂಚದ್ ಈ ಆಕ್ಟೆಡ್ ಪೂರ ಎತ್ತನ್ 100% ಮಾರ್ಕ್ಸ್ ನಿಕ್ಲಿಕ್ಕೆ ಶಿವನ್ನೇ ಸ್ಟಾರ್ಟ್ ಆನಗೆ ಪಂಡೇರು ಒಂದು ಬಾರಿ ಎಡ್ಡೆ ಟೀಮ್ ಒಂದು ಎಂಕು ನೋ ಡೌಟ್ ಅಬೌಟ್ ದ್ಯಾಟ್ ಬಾರಿ ಎಡ್ಡೆ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಸೂಪರ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಜನಕ್ಲೆಗ್ಲ ಮಸ್ತ್ ಎಡ್ಡೆ ಅಂಡ್ ಚೋಜ್ ನಿಕ್ಲೆಗ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೆಲು ಎತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರ ಆರ್ನ ನುಡಿ ಕೊರ್ಪಿಂಚಿನ ಬೋರ್ಡು ದೀಪಕ್ ಎಂಕುಲು ಕೊರೊಡೊಂದು ಇಜ್ಜಿದಲ್ಲ ಎಂಕುಲ್ದಲ್ಲ ಪಾತಿರೊಂದು ಜನಕುಲ್ ಪಂದಾತನೆ ಎಂಚೋಡು ಥ್ಯಾಂಕ್ ಯು ಸರ್ ಓನ್ಲಿ ಒನ್ ಥಿಂಗ್ ಥ್ಯಾಂಕ್ ಯು ಸರ್ ತೀರ್ಪುಗಾರರನ್ನ ನುಡಿಕೊಡ್ತಾಂಡು ಆ ನೆಕಡೆ ಪಲ್ಯಕನೆ ಬಲೆ ತೆಲಿಪಾಲದ ಇನವಿಲ್ಲ ಕರ್ತವ್ಯರಿನಿ ತೀರ್ಪುಗಾರರನ್ನ ಪೀಠೊಡ್ಕುಲ್ ದಾಖಲ ತೀರ್ಪು ಕೊಡ್ತಾಂಡು ಈತ ಪೊರ್ಲದ ಚಾತುರ್ಪುನ ಮೆರಪೈನ ಅವಳು ಈತ ಮಲ್ಲ ಸಭೆ ನೆತ್ತ ದುಂಬದಿ ಕಡೆ ಈತ ಪೊರ್ಲದ ಚಾತುರ್ಪುನ ಮೆರಪೈನ ಮಕ್ಕಳಿಗೆ ನೆಂಪುದ ಕಾಣಿಕೆ ಕೊರ್ರೆ 2 ಜನ ವಿಶೇಷವಾದ ಕಲಾವಿದರು ಬರೋಲೇರು ತೆಲಿಕೆದ ಅರಸೆ ಕುಸಲ್ದ ಬೊಳ್ಳಿ ಪ್ರಶಂಸಾ ಕಾಪುದ ಸಂದೀಪ್ ಶೆಟ್ಟಿ ಮಾಡಿಬೆಟ್ಟು ಬೊಕ್ಕ ಪ್ರಸನ್ನ ಶೆಟ್ಟಿ ಬೈಲೂರು
ನವೀನಣ್ಣ కొంచెం కేర్ అక్కడ దాదా మంతు లేరు మూలు దాదా బేల మంతు రకము యానంజి కంపెనీ అండి సేల్స్ మేనేజర్ అదులే. ఓకే వెరీ గుడ్ సార్ హీరో ಸೇಲ್ಸ್ ಸರ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಸೇಲ್ಸ್ ಓಕೆ ಯಾನ್ ಅಡ್ವರ್ಟೈಸಿಂಗ್ ಇಡುಲ್ಲ ಸರ್ ಪ್ರಿಂಟಿಂಗ್ ಮೀಡಿಯಾ ವೈಟ್ ಪ್ರಿಂಟಿಂಗ್ ಇಡುಲ್ಲ ಸರ್ ಪ್ರಿಂಟಿಂಗ್ ಹಾಂ ಸರ್ ಓಕೆ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವಿಜಯಣ್ಣ ಕುಡಂಜಿ ವಿಚಾರ ಪನ್ನಡಾತೇನೆ ತುಳು ಸಿನಿಮಾ ಕಡೀರ್ದ ಸರ್ತಿ ಪಂಡ ಫಸ್ಟ್ ಟೈಮ್ ಒಂಜಿ ವಿದೇಶ ಫಾರಿನ್ ಶೂಟ್ ಆದಿನ ಸಿನಿಮಾ ಪಂಡ ನಿರೆಲ್ ಆ ನಿರೆಲ್ ಸಿನಿಮಾಡು ಅಭಿನಮಲ್ ದಿನಾರ ಬೇರೆ ಒಂದೇ ಅವಂಜಿ ದಾಖಲೆ ತುಳು ಸಿನಿಮಾಡು ಐಟ್ ಆನ ಪೊನ್ನಿತ್ತೇರ ಐಟ ಆಣಿತ್ತೆ ಆಡಿತ್ತೆ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ಬಕ್ಕ ಪ್ರಸನ್ನ ಶೆಟ್ಟಿ ಬೈಲೂರು ಈ ವೇದಿಕೆಗೆ ಬರೋದಿಲ್ಲೇರೆ ಮಾನಾದಿಗದ ಆ ನೆಂಪುದ ಕಾಣಿಕೆ ಪಟ್ಟರೆ ನಿಶ್ಮಿತಾ ಪ್ರೀತಮ್ ಶೆಟ್ಟಿ ಮೇರೆ ನೆಂಪುದ ಕಾಣಿಕೆಯನ್ನು ಪದಂಬರು ಬಂದಿಕೆ ನಂದಲ್ಲ ನಿಶ್ಮಿತಾ ಪ್ರೀತಮ್ ಶೆಟ್ಟಿ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತೆಲಿತದ ಕೂಲಿರಟಂಡಿಯೇ ಬಲೆ ತಲಿಪಾಲೆ ಪಂಚ್ ನಿಲ್ಲಿಗೆ ತಲಿಪಲೆ ಬಲೆ ತಲಿಪಾಲೆ ಬೂರ್ದು ತಲಿಪಲೆ ಬಲೆ ತಲಿಪಾಲೆ ತೆಲ್ತ ಬೂರಲೆ ಬೈ ರೇಟ್ ತಲಿಪಾಲೆ ತೆಲ್ತ ಬೂರಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪಲೆ